ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಡ್ರಗ್ಸ್ ಕೋಮುವಾದ ಸೇರ್ದು ಕಾನೂನುಗು ಪಿದೈದ ಕಾರ್ಯಲಿನ ಮಿತ್ತು ಮುಲಾಜಿದಂತೆ ಕ್ರಮದೆತ್ತನುಂಡು ಸೈಬರ್ ಕ್ರೈಮ್ ಬಗೆಟ್ ಹೆಚ್ಚಿನ ಕಣ್ಣು ದೀಪುಣಂದು ಪಡ್ಡೈ ವಲಯದ ಡಿಐಜಿ ಅಮಿತ್ ಸಿಂಗ್ ಪಂತೆರು ಸೋಮವಾರ ಕುಡ್ಲಡ್ 6 ಅಧಿಕಾರದಿತ್ತೊಂದು ಪಾತಿರಿಯರು ಪಡ್ಡೈ ವಲಯದ ಹೊಸ ಡಿಐಜಿ ಆದ ಅಮಿತ್ ಸಿಂಗ್ ಸೋಮವಾರ ಅಧಿಕಾರ ದೆತ್ತೊಂಡೆರು ಈ ಪೊರ್ತುಡಾರ್ ಪಾತಿರ್ದು ಸೆಂಟ್ರಲ್ ಗ್ರೇಡರ್ಡ್ ಕೆಲಸ ಮಲ್ಪನ ಅನುಭವ ಬೇತನೆ ಆದಿತ್ತದು ಇತ್ತ ಪಿರ ಈ ಕರ್ತವ್ಯಗು ಬೈದಿನವು ಪಿರ ಅಪ್ಪೆಲ್ಲಡೆ ಬತ್ತಿನ ಅನುಭವ ಆವೊಂದುಂಡು ಕುಡ್ಲದ 10 ವರ್ಷ ದುಂಬುದ ಸ್ಥಿತಿಗತಿ ತುಂಡ ಮಸ್ತ್ ಬದಲಾವಣೆ ತೋಜುಂಡು ಡ್ರಗ್ಸ್ ದ ಉಪದ್ರ ಉಂಡು ನಗರ ಬಾಗುಲಿಡು ಒಂದು ಮಲ್ಲ ಸಮಸ್ಯೆ ಡ್ರಗ್ಸ್ ಒಲ್ಪೊಡ್ದು ಬರೊಂದುಂಡು ನಾಡು ಪತ್ತೊಡಾತನು ಈ ಬಗೆಟ್ ಕ್ರಮದೆತ್ತೊಂದು ಅಮಿತ್ ಸಿಂಗ್ ಪಂಡಿರು ಕೋಮುವಾದದ ಬಗೆಟ್ ಈ ತೊರ್ತುಗೆ ಕ್ರಮದೆತ್ತೊಂದು ಅನೈತಿಕ ಪೊಲೀಸ್ ಗಿರಿಕ್ ಎದುರಾದ್ಲ ಕಾನೂನು ಕ್ರಮ ದೆತ್ತೊಂದು ತಾನು ಎಎಸ್ಪಿ ಆದುಪುನಗಲ ಅನೈತಿಕ ಪೊಲೀಸ್ ಗಿರಿ ಕೇಸ್ ಇತ್ತನಂದು ಆರ್ಪಂಡೆರು ಸೈಬರ್ ಕ್ರೈಮ್ ಹೊಂದುದುಪ್ಪನ ಬಗೆಟ್ಲ ಜನಕ್ಕಲು ಜಾಗೃತಿ ಡುಪ್ಪೊಡು ಇಂಟೆಲಿಜೆನ್ಸ್ ವಿಭಾಗ ಅಲರ್ಟ್ ಮಲ್ತದು ಒವ್ವೆ ಕೋಮು ಸಂಬಂಧ ಲಡಾಯಿನು ಪತ್ತಡು ದೀಪುಂಡು ತರೆ ತಪ್ಪಾಯಿನಕೇನು ಪತ್ತರೆ ಗುಮನ ಕೊರ್ಪುಣಂದು ಡಿಐಜಿ ಅಮಿತ್ ಸಿಂಗ್ ಪಂಡಿರು ಪಡ್ಡೈ ವಲಯದ ಡಿಐಜಿ ಆದಿತ್ಯನ ಚಂದ್ರಗುಪ್ತರಿಗೂ ಬೆಂಗಳೂರಿಗೂ ವರ್ಗಾತಂಡು ಪಡುಬಿದ್ರೆ ದೀನ್ ಸ್ಟ್ರೀಟ್ ದ ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಕ್ಷೇತ್ರಡು ಸೇವೆ ಸಂದಾವದಿತ್ತಿನ ಶಬ್ಬೀರ್ ಹುಸೇನ್ ಸಾಹೇಬ್ ಸೋಮವಾರ ಹೃದಯಾಘಾತಾದ ತೀರಿಯರು ಅರೆಗು 77 ವರ್ಷ ಪ್ರಾಯ ಆದಿತ್ತರು ಆರು ಪಡುಬಿದ್ರೆ ಉರ್ದು ಶಾಲೆದ ಸಂಚಾಲಕರಾದಿತ್ತರು ಸೋಮವಾರ ಹೃದಯಾಘಾತಾದ ತೀರ್ನ ಶಬ್ಬೀರ್ ಹುಸೇನ್ ಸಾಹೇಬ್ ಪಡುಬಿದ್ರೆದ ಉರ್ದು ಶಾಲೆಡು ಸಂಚಾಲಕರಾದ ಸೇವೆ ಸಂದಾವದಿತ್ತರು 77 ವರ್ಷ ಪ್ರಾಯದ ಹುಸೇನ್ ಸಾಹೇಬ್ ಹಿಮಾಯತುಲ್ ಇಸ್ಲಾಂ ಸಂಘದ ಗುರ್ಕಾರಿರಾದು ಜಮಿಯತುಲ್ ಫಲಾಹ್ ಕಾಪು ಘಟಕದ ಒತ್ತು ಗುರ್ಕಾರಿರಾದು ಪಡುಬಿದ್ರೆ ಜುಮ್ಮಾ ಪಳ್ಳಿ ಸಮಿತಿದ ದುಂಬುದ ಒತ್ತು ಗುರ್ಕಾರಿರಾದು ಪಡುಬಿದ್ರೆ ದೀನ್ ಸ್ಟ್ರೀಟ್ದ ನುರಾನಿಯಾ ಹನಾಫಿ ಜಾಮಿಯಾ ಪಳ್ಳಿದ ಸಲಹೆಗಾರರಾದ ಕರ್ನಾಟಕ ಮುಸ್ಲಿಂ ಜಮಾತದ ಕಾರ್ಯ ಮಲ್ತೊಂದಿತ್ತರು ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕವಾದ ಸೇವೆ ಸಂದಾವೊಂದಿತ್ತಿನ ಶಬ್ಬೀರ್ ಹುಸೇನ್ ಸಾಹೇಬರಿಗೂ 2018 ಒಡಿಪು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಂಡು 4 ಆಣು 4 ಪುಂಜೋಕ್ಲೆನ್ ಹುಸೇನ್ ಸಾಹೇಬ್ ಆಗತ್ತಿದರು ಧರ್ಮ ಪಂಡ ಮಾತೆರೆಲ್ಲ ಒಟ್ಟು ಮಲ್ಪೊಡು ಅವು ಬುಡ್ದು ದೂರ ಮಲ್ಪುನ ಅತ್ತಂದು ಕರ್ನಾಟಕ ವಿಧಾನಸಭೆತ ಸಭಾ ಗುರ್ಕಾರ್ಯರು ಯುಟಿ ಖಾದರ್ ಪಂತೆರು ಮಂಜನಾಡಿ ಕೇಂದ್ರ ಜುಮ್ಮಾ ಪಳ್ಳಿದ ಕೈತಲು ಉರೂಸು ಸೌಹಾರ್ದ ಸಭೆಟ್ ಆರ್ಪಾತಿರಿಯರು ಉಳ್ಳಾಲ ತಾಲೂಕದ ಮಂಜನಾಡಿ ಕೇಂದ್ರ ಜುಮ್ಮಾ ಪಳ್ಳಿದ ಕೈತಲು ಅಂತ್ಯ ವಿಶ್ರಮ ಆದುಪ್ಪುನ ಹಜರತ್ ಅಸ್ಸಯ್ಯದ್ ಇಸ್ಮಾಯಿಲ್ ಅಲ್ ಬುಖಾರಿಯರ್ನ ಪುದರಡು ನಡತೊಂದುಪ್ಪುನ ಉರೂಸ್ ಲೇಸ್ ತಾಲೆಕ್ಕೊಡು ಸೌಹಾರ್ದ ಸಭೆ ನಡೆತಂಡು ಮಂಜನಾಡಿ ಮುದರಿಸ್ ಅಹಮದ್ ಬಖಾವಿ ಕಾರ್ಯಕ್ರಮ ಉದಿಪನ ಮಲ್ತೆರು ಕರ್ನಾಟಕ ವಿಧಾನಸಭೆತ ಸಭಾ ಗುರ್ಕಾರ್ಯರು ಯುಟಿ ಖಾದರ್ ಪಾತಿರ್ದು ಧರ್ಮ ಪಂಡ ಮಾತೆರೆಲ್ಲ ಒಟ್ಟು ಸೇರಾವುಡು ಅತ್ತಂದೆ ಅವು ದೂರ ಮಲ್ಪರೆ ಬಲ್ಲಿ ಧಾರ್ಮಿಕ ಲೌಕಿಕ ಬರಬುಡ್ದು ಶಾಂತಿ ಸಾಮರಸ್ಯ ಗಟ್ಟಿದ ರಾಷ್ಟ್ರ ಕಟ್ಟರೆ ನಮ್ಮ ಮಾತ ಪ್ರತಿಜ್ಞೆ ಮಲ್ಪೊಡು ಪಂಡಿರು ಜಮಾತ್ ಗುರ್ಕಾರ್ಯರು ಅಬ್ದುಲ್ ಅಜೀಜ್ ಮೈಸೂರು ಬಾಬಾ ಗುರ್ಕಾರ್ಮಿಡು ನಡತಿನ ಕಾರ್ಯಕ್ರಮಟ್ಟು ಅಬ್ದುಲ್ ರೆಹಮಾನ್ ರಜ್ವಿ ದುವಾ ಪ್ರಾರ್ಥನೆ ಮಲ್ತೆರು ಕೊಲ್ಯ ನಾಗಬ್ರಹ್ಮ ಕ್ಷೇತ್ರದ ಭಾಸ್ಕರ್ ಐತಾಳ್ ಸೇಂಟ್ ಲಾರೆನ್ಸ್ ಇಂಗ್ರಜಿದ ಧರ್ಮಗುರು ಫೆಡ್ರಿಕ್ ಡಿಸೂಜಾ ನಾಯಕಿಯರು ಬೊಕ್ಕ ವಕೀಲರು ಸದಾಶಿವ ಉಳ್ಳಾಲ ಪಾತಿರ್ದು ಎಡ್ಡೆಪ್ಪು ಬೈಕಿಯರು ಸಮಸ್ಯೆಗಳು ನಮ್ಮ ಜೀವನದಲ್ಲಿ ಬಂದೇ ಬರ್ತದೆ ಹುಟ್ಟಿದ ನಂತರ ಸಮಸ್ಯೆಗಳು ಬಂದೇ ಬರ್ತದೆ ಈ ಸಮಸ್ಯೆ ನಾವು ಹೇಗೆ ಬಗೆಹರಿಸಬೇಕಂತ ಹೇಳಿಕೊಂಡೇ ನಮಗೆ ಧಾರ್ಮಿಕ ಮತ್ತು ಲೌಕಿಕ ಶಿಕ್ಷಣ ಮುಖ್ಯ ಗುರಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ ಸಮಸ್ಯೆ ಬಂದಾಗ ಸಮಸ್ಯೆಯನ್ನು ಬಗೆಹರಿಸಿ ನಾವೆಲ್ಲರೂ ಒಟ್ಟಾಗಿ ನಾವು ಮುಂದೆ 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 ಹೋಗ್ತೇವಲ್ಲ ಅದು ನಮ್ಮ ಧಾರ್ಮಿಕ ಮತ್ತು ಲೌಕಿಕ ಶಿಕ್ಷಣ ಮುಖ್ಯ ಗುರಿಯೇ ಇವತ್ತು ಒಂದು ಸಮಸ್ಯೆ ಬಂದಾಗ ಸಮಸ್ಯೆಯನ್ನು ಬಗೆಹರಿಸಿ ಅತ್ಯುತ್ತಮವಾದ ಹೆಜ್ಜೆಯನ್ನು ಮುಂದಿಟ್ಟುಕೊಂಡು ಹೋಗುವುದೇ ಅದು ನಮ್ಮ ಮುಖ್ಯ ಉದ್ದೇಶ ಶಿಕ್ಷಣದ ಮುಖ್ಯ ಉದ್ದೇಶ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸ್ತೇನೆ ಆದ ಕಾರಣ ಎಲ್ಲರೂ ಕೂಡ ಪ್ರೀತಿ ವಿಶ್ವಾಸ ಸೋದರತೆ ಜೀವನ ಸಾಗಿಸುವ ಮುಂದೆ ಹೋಗುವಂತ ಅವಕಾಶ ಆಗಬೇಕು ಪರಸ್ಪರ ಸಂಸ್ಕೃತಿಯನ್ನು ಅರ್ಥ ಮಾಡಿಕೊಳ್ಳುವ ಮೂಲಕ ವಿಶ್ವಾಸ ಭರಿತವಾದ ಸಮಾಜ ಅಭಿವೃದ್ಧಿಯ ಕರ್ನಾಟಕ ಮತ್ತು ಬಲಿಷ್ಠವಾದ ಭಾರತ ಇದು ನಮ್ಮ ಮುಖ್ಯ ಉದ್ದೇಶ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂತದ್ದು ಪಡು ಬುಂಡಂತಿಲ ಬ್ರಹ್ಮಶ್ರೀ ನಾರಾಯಣಗುರು ಸಮಾಜ ಸೇವಾ ಸಂಘಡು ನಾರಾಯಣಗುರುಕ್ಲಿನ ಶಿಲಾಮೂರ್ತಿ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕದಲ್ಲಿ ಕೊಡು ಮೂರ್ತಿ ಬೊಕ್ಕ ಪುದೆಕಾಣಿಕೆ ಮೆರವಣಿಗೆ ನಡಪಾಯರು ನೀರ್ಮಾರ್ಗದ ನಾರಾಯಣಗುರು ಮಂದಿರುಡು ಕಟೀಲು ಹರಿನಾರಾಯಣ ದಾಸ ಆಸರಣ್ಯರು ಮೆರವಣಿಗೆ ಉದಿಪನ ಮಲ್ತೆರು ಬ್ರಹ್ಮಶ್ರೀ ನಾರಾಯಣಗುರು ಸಮಾಜ ಸೇವಾ ಸಂಘ ಗುರುನಗರ ಸತ್ತಿಕಲ್ಲು ಪಡು ಬೊಂಡಂತಿಲದ
ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಶಿಲಾಮೂರ್ತಿ ಪ್ರತಿಷ್ಠೆ ಕಲಶಾಭಿಷೇಕ ಬೊಕ್ಕ ಗುರು ಪೂಜೆದ ಲೆಕ್ಕೊಡು ಶನಿವಾರ ನಾರಾಯಣ ಗುರುಕುಲಿನ ಮೂರ್ತಿನ ಕೊನಪುನ ಬೊಕ್ಕ ಪುದೆ ಕಾಣಿಕೆ ಮೆರವಣಿಗೆ ನೀರ್ಮಾರ್ಗದ ನಾರಾಯಣ ಗುರು ಮಂದಿರದ್ದು ಅಟ್ಟಣೆ ಮಲ್ತದಿತ್ತೇರು ಕಟೀಲು ಶ್ರೀ ಹರಿನಾರಾಯಣ ದಾಸ ಆಸರಣ್ಣ ಪ್ರಾರ್ಥನೆ ನಡಪಾದ ನಾರಾಯಣ ಗುರುಕುಲಿನ ತತ್ವ ಸಿದ್ಧಾಂತುಲಿನ ನೆನೆತಂಡ ಮಾತ್ರ ಸಮಾಜ ಅಂದಾಪಣು 6 ಬಿಲ್ಲವೇರ್ನ ಗುರುಕುಲು ಮಾತ್ರ ಮಾತಿರ್ನಲ ಗುರುಕುಲು ಎಡ್ಡೆ ಜೀವನ ಮಲ್ಪರೆ 6 ತಾದಿ ತೋಜಾದಿರು ಅವಿನ ಪಾಲನೆ ಮಲ್ತಂಡ ಸಂಸ್ಕೃತಿ ಸಂಸ್ಕಾರ ಒರಿಪುಣೊಂದು ಪಂಡೆರು ಆಸರಣ್ಯರು ತುಡರ್ ಪೊತ್ತಾದು ಎಡ್ಡೆಪ್ಪು ಬೈಕೇರು ಸಮಾಜದ ನಾಯಕಿಯರು ಪಾತಿರ್ದು ಮಾತಿರ್ನಲ ಜೀವನುಡು ಕತ್ತಳೆ ಇತ್ತಂಡ ಬೋಲ್ಪಾವಡು ನಾರಾಯಣ ಗುರುಕುಲಿನ ಅನುಗ್ರಹ ಮಾತ್ರೆಗಳ ಉಪ್ಪಡನ್ನು ಪಂಡೆರು ಮುಸ್ಲಿಂ ಧರ್ಮಗುರು ಪಾತಿರ್ದು ನರಮಾಣ್ಯನ ನಡುಟುಪ್ಪುನ ಕಂದಕ ದೂರ ಮಲ್ಪೊಡು ಬೇತೆ ಬೇತೆ ಆದು ಪೋಯಿನಕ್ಲಿನು ಒಟ್ಟು ಸೇರಾವ್ನ ಶ್ರೇಷ್ಠ ಕಾರ್ಯಾಂದು ಪ್ರವಾದಿ ಪಂತೆರು ಅವಿನೇ ನಾರಾಯಣ ಗುರುಕುಲ್ ಪಂತೆರು ಸೌಹಾರ್ದತೆದ ಕಾರ್ಯಕ್ರಮ ಮಲ್ತದರು ಭಗವದ್ಗೀತೆ ಕುರಾನ್ ಬೈಬಲ್ ಪನ್ಪನವು ಸೌಹಾರ್ದತೆ ಅತ್ತು ಆಯ್ತ ತತ್ವಲಿನು ನಮ್ಮ ಬದುಕಡು ಸೇರ್ಸಾವುಂಡ ಅವು ಸೌಹಾರ್ದತೆ ಅಂತ ಪಂಡೆರು ಪಡು ಬೊಂಡಂತಿಲ ಬ್ರಹ್ಮಶ್ರೀ ನಾರಾಯಣಗುರು ಸಮಾಜ ಸೇವಾ ಸಂಘದ ಗುರುಕಾರ್ಯರು ಪದ್ಮನಾಭ ಕೋಟ್ಯಾನ್ ಕಾರ್ಯ ಗುರುಕಾರ್ಯರು ವಿಶಾಲ್ ಕುಮಾರ್ ಸತ್ತಿಕಲ್ಲು ಪ್ರಧಾನ ಕಾರ್ಯಂತರು ಯಶೋಧ ಕೇಸಾಲ್ಯಾನ್ ಪಣವದ ಗುರುಕಾರ್ಯರು ಕುಶಾಲ್ ಕುಮಾರ್ ಸತ್ತಿಕಲ್ಲು ಜೀರ್ಣೋದ್ಧಾರ ಸಮಿತಿದಕ್ಕಲು ನಾರಾಯಣ ಗುರು ಸೇವಾ ಸಂಘದಕ್ಕಲು ನಾರಾಯಣ ಗುರು ಮಹಿಳಾ ಸಮಿತಿದಕ್ಕಲು ಸಮಾಜದ ಬಂಧುಲು ಊರ್ದ ಸುತ್ತಮುತ್ತದ ಭಕ್ತರು ಪಾಲ್ದಿತ್ತೊಂಡೆರು ತಾರೈದರ್ತದ ಮೆರವಣಿಗೆಗೂ ಚಾಲನೆ ಕೊರಿಯರು ಧರ್ಮ ಇಂಥ ಬದುಕಲೇ ಬಂದು ನನಗೆ ತತ್ವ ನಂಗೆ ಗೊತ್ತಿದೆ ನಮ್ಮ ಆ ತತ್ವ ತುಂಬ ಬಿಟ್ಟು ನಂಗೆ ದಾದ ಲಾಭ ಬಂದ ಎಡ್ಡೆ ಜೀವನ ಮಲ್ತ ನಂಗೆ ಸಾಧಿತೋಯ್ತಾರೆ ಎಡ್ಡೆ ಜೀವನ ನಮ್ಮ ಮಲ್ತ ಅಂದಂಡ ತನ್ನಿಂದಾನೇ ನಂಗೆ ಎಡ್ಡೆ ಸಂಸ್ಕಾರ ಮಾತು ಕನ್ನಡದಾಗ ಸೇರಿದೆ ನಾರಾಯಣ ಗುರುಕುಲಿಂದ ನಾರಾಯಣ ಗುರುಕುಲು ಇಲ್ಲದೇ ಮಾತೇನಲ್ಲದೆ ಗುರುಕುಲು ಯಾಕಂದ್ರೆ ಎಡ್ಡೆ ತತ್ವ ಏನೇನು ಮಾಡ್ತೇವೆ ಮಾತಿರಲ್ಲ ಗುರುಕುಲೆ ತುಂಬಾ ಸಂತೋಷವಾಯಿತು ಅಂತಹ ಒಂದು ಕಾರ್ಯ ನಿರ್ವಹಣಾ ಪ್ರವರ್ತನೆ ನೀವು ಮಾಡ್ತಾ ಇದ್ದೀರಾ. ಒಂದೇ ಜಾತಿ ಒಂದೇ ಧರ್ಮ ಒಂದೇ ದೇವರು ಅಂತ ಹೇಳಿ ಶ್ರೀ ನಾರಾಯಣ ಸ್ವಾಮಿಯವರ ಆ ಒಂದು ಮಾತಿನ ಮೂಲಕ ತಾವು ಉಳ್ಕೊಂಡಿದ್ದೀರಾ. ಪರಮಾತ್ಮನು ಇದನ್ನು ಸ್ವೀಕರಿಸಿ ಅಂತ ಹೇಳುತ್ತಾ ಹಾಳ ಅಭ್ಯಾಸಗು ಬೂರ್ನ ಜವಣ ಜವಂದಿಲಿನ ಹಾಳ ಅಭ್ಯಾಸ ಹುಡ್ದು ಪಿದೈ ಕನಪುನ ಜವಾಬ್ದಾರಿ ಸಮಾಜದ ಮಿತ್ತುಂಡೊಂದು ಒಡಿಪು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿದ್ಯಾಕುಮಾರಿ ಪಂತೆರು. ಒಡಿಪು ದೊಡ್ಡನಗುಡ್ಡೆದ ಡಾಕ್ಟರ್ ಎ.ವಿ. ಬಾಳಿಗ ಸ್ಮಾರಕ ಆಸ್ಪತ್ರೆ ನಡತಿನ ಮದ್ಯ ವ್ಯಸನ ವಿಮುಕ್ತಿ ಶಿಬಿರನು ಉದೀಪನ ಮಲ್ತದ ಆರ್ಪಾತೆರಿಯರು. ಕಮಲ್ ವಿ ಬಾಳಿಗ ಚಾರಿಟೇಬಲ್ ಟ್ರಸ್ಟ್ ಬೊಂಬಾಯಿ, ಡಾಕ್ಟರ್ ಎ.ವಿ. ಬಾಳಿಗ ಸ್ಮಾರಕ ಆಸ್ಪತ್ರೆ ಒಡಿಪು ಬೊಕ್ಕ ಭಾರತೀಯ ವೈದ್ಯಕೀಯ ಸಂಘ ಒಡಿಪು ಕರಾವಳಿ ಮಕ್ಕಳಿನ ಒಟ್ಟು ಸೇರಿಕೆಡು 32ನೇ ಮದ್ಯ ವ್ಯಸನ ವಿಮುಕ್ತಿ ವಸತಿ ಶಿಬಿರ ಒಡಿಪು ದೊಡ್ಡಣ್ಣಗುಡ್ಡೆದ ಡಾಕ್ಟರ್ ಎ.ವಿ. ಬಾಳಿಗ ಸ್ಮಾರಕ ಆಸ್ಪತ್ರೆದ ಕಮಲ್ ಎ. ಬಾಳಿಗ ಸಭಾಂಗಣಡು ನಡೆತಂಡು. ಒಡಿಪು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿದ್ಯಾಕುಮಾರಿ ಶಿಬಿರ ಉದೀಪನ ಮಲ್ತೆರು. ಡಾಕ್ಟರ್ ಕೆ ವಿದ್ಯಾಕುಮಾರಿ ಪಾತಿರ್ದು ಜವಣ ಜವಂದಿ ಹಾಳ ಅಭ್ಯಸುಲಿಗ್ ಬಲಿಯಾಪೆರು ಆಂಡ ಐಡ್ದು ಪಿದೈ ಬರ್ಪುನ ಬಾರಿ ಕಷ್ಟ ಅಂಚಿನಕ್ಲೇನು ಹಾಳ ಅಭ್ಯಾಸ ಹೊಡೆದು ಪಿದೈ ಕನಪನ ಜವಾಬ್ದಾರಿ ಸಮಾಜದ ಮಿತ್ತುಂಡೊಂದು ಪಂಡೆರು. ಕುಡ್ಲದ ಏನಪೋಯ ವಿಶ್ವವಿದ್ಯಾನಿಲಯದ ಮನೋವೈದ್ಯಕೀಯ ವಿಭಾಗದ ಮುಖ್ಯಸ್ಥರು ಡಾಕ್ಟರ್ ಅನಿಲ್ ಕಾಕುಂಜೆ ಬೊಕ್ಕ
ಐಎಂಎ ಒಡಿಪು ಕರಾವಳಿದ ಗುರ್ಕಾರ್ದಿ ಬೊಕ್ಕ ಪುದರ್ ಪೋಯಿ ಪ್ರಸೂತಿ ತಜ್ಞರು ಡಾಕ್ಟರ್ ರಾಜಲಕ್ಷ್ಮಿ ಮಲ್ಲಬಿನ್ನೆರಾದ ಪಾಲ್ದಿತ್ತೊಂಡೆರು. ಆಸ್ಪತ್ರೆದ ನಿರ್ದೇಶಕರು ಬೊಕ್ಕ ಮನೋವೈದ್ಯರು ಡಾಕ್ಟರ್ ಪಿವಿ ಭಂಡಾರಿ ಗುರ್ಕಾರ್ಮಿ ವಹಿಸುತ್ತಿದ್ದರು. ಡಾಕ್ಟರ್ ವಿರೂಪಾಕ್ಷ ದೇವರಮನೆ, ಡಾಕ್ಟರ್ ದೀಪಕ್ ಮಲ್ಲ, ಡಾಕ್ಟರ್ ಮಾನಸ್, ಆಡಳಿತಾಧಿಕಾರಿ ಸೌಜನ್ಯ ಶೆಟ್ಟಿ ಈ ಪೊರ್ತುಡಿತ್ತರು. ಶಿಬಿರ ಜನವರಿ 2019 നടപ്പുണ്ട്. ಡಾಕ್ಟರ್ ಎವಿ ಬಾಳಿಗ ಆಸ್ಪತ್ರೆ ಕರಿನಾ ಇರುವ ವರ್ಷಲಿಡ್ದು ಜಿಲ್ಲೆ ದೋರ್ಮಿಡ್ ಅಮಲ ಅಭ್ಯಾಸ ಉಳಿದು ಆಪನ ಹಾಳು ಪರಿಣಾಮಲಿನ ಬಗೆಟು ಸಮುದಾಯಡು ತಿಳುವಳಿಕೆ ಮೂಡಾವನ ಬೊಕ್ಕ ಐಕ ಮರ್ದುಕೊರ್ಪಿನ ಕಾರ್ಯ ಮಲ್ತೊಂದು ಇಡೆಮುಟ್ಟ 31 ಶಿಬಿರಲಿನ ನಡಪಾದಂಡು. ಬೇರೆ ಯಾವುದೇ ಒಂದು ದುಶ್ಚಟಕ್ಕೆ ನಾವು ಬಲಿಯಾದಾಗ ಆಗುವಂತಹ ಒಂದು ಸಮಸ್ಯೆ ಇದೆ ಅಲ್ವಾ, ಅದು ನಮ್ಗೆ ಮಾತ್ರ ಅಲ್ಲ, ಕುಟುಂಬದವರಿಗೆ ಅಥವಾ ನಮ್ಮನ್ನು ನಂಬಿಕೊಂಡಂತಹ ಕುಟುಂಬಕ್ಕೂ ಕೂಡ ಸಮಸ್ಯೆ ಆಗುತ್ತೆ. ಅದರಿಂದ ಒಮ್ಮೆ ಚಟಕ್ಕೆ ಬಲಿಯಾಗೋದು ಅಥವಾ ದುಶ್ಚಟಕ್ಕೆ ಬಲಿಯಾಗೋದು ತುಂಬಾ ತೀರಾ ಸುಲಭ. ಕೆಲವೊಂದ್ಸಲ ತಮಾಷೆಗೆ ಅಥವಾ ಬೇರೆ ಬೇರೆ ಒತ್ತಡ ಇರ್ಬೋದು, ಸಮಾಜದ ಒತ್ತಡ, ಬೇರೆ ಬೇರೆ ಕುಟುಂಬದ ಒತ್ತಡ, ಅಥವಾ ಪರಸ್ಪರ ಒಬ್ಬರೊಬ್ಬರನ್ನು ಅರ್ಥ ಮಾಡ್ಕೊಳ್ಳುವಂತ ಸಮಸ್ಯೆ, ಪ್ರೀತಿಯ ಸಮಸ್ಯೆ, ಬೇರೆ ಬೇರೆ ಸಮಸ್ಯೆಗಳಿರ್ಬೋದು. ಯಾಕಂದ್ರೆ ಅದಕ್ಕೆ ಇಂಥದ್ದೇ ಅಂತ ಹೇಳೋದಕ್ಕೆ ನಾವು ಸಾಧ್ಯ ಆಗುದಿಲ್ಲ. ಬಹುಶಃ ನಮ್ಮ ಮನೋವೈದ್ಯರು ಅದನ್ನು ಹೆಚ್ಚು ಸ್ಪಷ್ಟವಾಗಿ ಹೇಳ್ಬೋದು ಅಂತ ಅನಿಸುತ್ತೆ. ಸಾಮಾಜಿಕ ಕಾರಣಗಳು ಸಾಕಷ್ಟು ಇವೆ. ಒಬ್ಬ ವ್ಯಕ್ತಿ ದುಶ್ಚಟಕ್ಕೆ ಬಲಿಯಾಗ್ತಾನೆ ಅಂತ ಹೇಳಿದ್ರೆ ಸುತ್ತಮುತ್ತಲವರು ಎಲ್ಲರೂ ಕಾರಣರು, ಎಲ್ಲರೂ ಕೂಡ ಜವಾಬ್ದಾರರು ಒಂದಲ್ಲ ಒಂದು ರೀತಿ. ಒಡಿಪು ಶ್ರೀಕೃಷ್ಣ ಮಠಕ್ಕೂ ಅಯೋಧ್ಯೆ ಮಂತ್ರಾಕ್ಷತೆ ಬೈದಂಡು. ಕಾಣಿಯೂರು ಮಠದ ಶ್ರೀ ವಿದ್ಯಾವಲ್ಲಭ ತೀರ್ಥ ಸ್ವಾಮೀಜಿ ಪೂಜೆ ಮಲ್ತಿ ನಡೆದ ಬುಕ್ಕ ಕರ ಸೇವಕರು ಇಲ್ಲೆಡೆ ಮಂತ್ರಾಕ್ಷತೆ ಪಟ್ಟದರು. ಅಯೋಧ್ಯೆ ಶ್ರೀರಾಮ ಮಂದಿರಡು ಶ್ರೀರಾಮಚಂದ್ರ ದೇವರ್ನ ಮೂರ್ತಿ ಪ್ರತಿಷ್ಠೆ ಜನವರಿ 22 ನಡಪರೆಯಿತದು. ಅಲ್ಪ ಪೂಜೆ ಮಲ್ತದು ಮಂತ್ರಾಕ್ಷತೆನ ದೇಶದೋರ್ಮಿಡ್ ಪಟ್ಟೊಂದಿತ್ತದು. ಒಡಿಪು ಶ್ರೀಕೃಷ್ಣ ಮಠಕ್ಲ ಬೈದಂಡು. ಕಾಣಿಯೂರು ಮಠಾಧೀಶರು ಶ್ರೀ ವಿದ್ಯಾವಲ್ಲಭ ತೀರ್ಥ ಸ್ವಾಮೀಜಿ ಅಯೋಧ್ಯ ಮಂತ್ರಾಕ್ಷತೆಗೆ ಪೂಜೆ ಮಲ್ತಿರು. ಒಡಿಪು ರಥಬೀದಿ ಕಾಣಿಯೂರು ಮಠಟು ವಿಶೇಷ ಪೂಜೆ ನಡಪಾಯಿ ನಡೆದು ಬೊಕ್ಕ ಅಯೋಧ್ಯೆ ಮಂತ್ರಾಕ್ಷತ ಒಟ್ಟುಗೂ ಕೈವೋಲಿ ಬೊಕ್ಕ ಶ್ರೀರಾಮ ಮಂದಿರದ ಚಿತ್ರ ಪಟ್ಟಿಯರು. ಒಡಿಪುದ ಇಲ್ಲಡೆ ಪ್ರಸಾದ ಮುಟ್ಟೆರವುಂಡು. ರಾಮಮಂದಿರ ಉದಿಪನ ದಿನ ವಿಶೇಷ ಪ್ರಾರ್ಥನೆ ಬಯ್ಯದ ಪೊರ್ತು ಇಲ್ಲಡು ದೀಪ ಪೊತ್ತಾಯರ ಸೂಚನೆ ಕೊಡ್ತೇರು. ವಿಶ್ವ ಹಿಂದೂ ಪರಿಷತ್ ದುಂಬಾಳ್ತೇಡು ಕಾರ್ಯಕ್ರಮ ನಡೆತಂಡು. ತುಳುನಾಡು ಮೂಲದ ದುಬೈಡ ಉದ್ಯಮಿಯಾದಿತ್ತಿನ ದೇವೇಶ್ ಆಳ್ವೇರು ಡಿಸೆಂಬರ್ 30 ದಾನಿ ದೇವರ ಪಾದ ಸಂದಿಯರು. ಅಪ್ಪ್ಯಾಮ್ಮೆರು ಬೊಡೆದಿ ಒರಿ ಮಗನು ಅಂಚನೆ ಪಾಕ ಜನ ಬಂಧು ಮಿತ್ರರೇನು ಆರು ಆಗತ್ತದೇರು. ಕುಡ್ಲಾ ಮೂಲದಾರ ಆದಿತ್ತಿನ ದುಬೈಡ್ ಪೋದು ಉದ್ಯಮಿ ಆದಿತ್ತಿನ ಶ್ರೀ ದೇವೇಶ್ ಆಳ್ವೇರು ಡಿಸೆಂಬರ್ 30 ದೇವಿರ್ನ ಪಾದ ಸಂದದರು. ಯುಎಇ ಬಣ್ಸದ ಪ್ರಧಾನ ಕಾರ್ಯಂತರಾದ ಸೇವೆ ಸಂದಾಂದಿತ್ತಿನ ಮೇರು ಯುಎಇಡ್ ನಡಪುನ ಸಾಮೂಹಿಕ ಪೂಜಾ ಕಾರ್ಯಲು ಕ್ರೀಡಾಕೂಟ, ಯಕ್ಷಗಾನ ಪ್ರದರ್ಶನ, ನಾಟಕ ಪ್ರದರ್ಶನ, ಕನ್ನಡ ತುಳು ಸಮ್ಮೇಳನ, ಕ್ರಿಕೆಟ್ ಪಂದ್ಯಾಟ, ವಾಲಿಬಾಲ್, ಥ್ರೋಬಾಲ್ ಪಂದ್ಯಾಟದ ಪ್ರಾಯೋಜಕರಾದ ನೆತ್ತ ಯಶಸ್ಸದ ಪಿರೌಡು ಮಲ್ಲ ಶಕ್ತಿಯಾದಿತ್ಯರು. ಯುಎಇ ಬಣ್ಸದ ಅಧ್ಯಕ್ಷರಾಯಿನ ಸರ್ವೋತ್ತಮ್ ಶೆಟ್ಟಿ, ಪ್ರವೀಣ್ ಕುಮಾರ್ ಶೆಟ್ಟಿ ವಕ್ವಾಡಿ, ಸುಂದರ ಶೆಟ್ಟಿ ಅಬುದಾಬಿ, ಸಜ್ಜನ್ ಶೆಟ್ಟಿ, ರಮಾನಂದ ಶೆಟ್ಟಿ, ರವಿರಾಜ್ ಶೆಟ್ಟಿ, ಸಂದೀಪ್ ಶೆಟ್ಟಿ, ಗುಣಶೀಲ ಶೆಟ್ಟಿ, ಬಿಕೆ ಗಣೇಶ್ ರೈ ಉದ್ಯಮಿ, ಚಿತ್ರ ನಿರ್ಮಾಪಕರು ಹರೀಶ್ ಶೇರಿಗಾರ್, ಯಕ್ಷಗಾನ ಅಭ್ಯಾಸ ಕೇಂದ್ರದ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ, ಬಾಲಕೃಷ್ಣ ಶೆಟ್ಟಿ, ಮಾಡರಗುತ್ತು, ಶೇಖರ್ ಡಿ ಶೆಟ್ಟಿಗಾರ್, ಯಕ್ಷಮಿತ್ರರು ದುಬೈ, ಜಯಂತ್ ಶೆಟ್ಟಿ, ಗಮ್ಮತ್ ಕಲಾವಿದರು ದುಬೈದ ಅಧ್ಯಕ್ಷರಾಯಿನ ರಾಜೇಶ್ ಕುಟ್ಟಾರ್, ವಿಶ್ವನಾಥ್ ಶೆಟ್ಟಿ, ಚಿತ್ರ ನಿರ್ಮಾಪಕರಾಯಿನ ಶೋಧನ್ ಪ್ರಸಾದ್ ಅಂಚನೆ ಯುಎಇ ತುಳು ಕನ್ನಡ ಸಂಘದ ಸಂಸ್ಥೆದ ಪದಾಧಿಕಾರಿಗಳು ಮಾಧ್ಯಮದ ಮೂಲಕ ಸಂತಾಪವನ್ನು ವ್ಯಕ್ತಪಡಿಸಿದರು. ಮೌನ ಕ್ರಾಂತಿಡು ಆನಿದ ಕಾಲುಡು ಅಸ್ಪಶ್ಯತೆ ದಾಂತಿನಂಚ ಮಲ್ತಿನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲುಂದು ಆರ್ಯ ಈಡಿಗ ಮಹಾಸಂಸ್ಥಾನ ಸೋಲೂರುದ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಪಂತೆರು ಪಡು ಬೊಂಡಂತಿಲ ಸತ್ತಿಕಲ್ಲು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಮಾಜ ಸೇವಾ ಸಂಘಡು ನಡತಿನ ಧಾರ್ಮಿಕ ಸಭೆಟ್ ಆರು ಆಶೀರ್ವಚನ ಕೊರಿಯರು. ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಮಾಜ ಸೇವಾ ಸಂಘ ಗುರುನಗರ ಸತ್ತಿಕಲ್ ಪಡು ಬೊಂಡಂತಿಲ ದಿಟ್ಟು
ಶಿಲಾಮೂರ್ತಿ ಪ್ರತಿಷ್ಠಾಪನೆ ಕಲಶಾಭಿಷೇಕ ಬೊಕ್ಕ ಗುರುಪೂಜೆ ಐತಾರ ಅಟ್ಟಣೆ ಆದಿತ್ತಂಡು. ಕೇಶವ ಶಾಂತಿ ನರಿಕೊಂಬು ಪೌರಾಹಿತ್ಯಡು ಮಂದಿರುಡು ಪೂಜೆ ಮಲ್ಪುನ ಭಾಸ್ಕರ್ ಅಂಚನ್ ಇತ್ತದು ಆರ್ಯ ಇಡಿಗ ಮಹಾಸಂಸ್ಥಾನ ಸೋಲೂರದ ಪೀಠಾಧಿಪತಿ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿಯರ್ನ ಮಾರ್ಗದರ್ಶನಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ ಮೂರ್ತಿ ಪ್ರತಿಷ್ಠೆ ಮಲ್ತದು ಕಲಶಾಭಿಷೇಕ ಆದು ಗುರುಪೂಜೆ ಮಲ್ತಿರು. ಊರ್ದ ಸುತ್ತಮುತ್ತದ ಭಕ್ತರು ಪಾಲ್ದಿತ್ತುಂಡಿರು. ಸುರತ್ಕಲ್ ಕ್ಷೇತ್ರದ ಶಾಸಕರು ಡಾ ಭರತ್ ವೈ ಶೆಟ್ಟಿ ನಾಮಫಲಕ ಉದಿಪನ ಮಲ್ತಿರು. ಶಾಸಕರ್ನ ಗುರುಕಾರ್ಮಿಡ ನಡತಿನ ಸಭಾಲೇಸಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಮಾಜ ಸೇವಾ ಸಂಘದ ಗುರುಕಾರ್ಯರು ಪದ್ಮನಾಭ ಕೋಟ್ಯಾನ್ ಎತ್ಕೊಂಡಿರು. ಶಾಸಕರು ಉಮಾನಾಥ ಕೋಟ್ಯಾನ್ ಮಲ್ಲ ಭಿನ್ನರಾದ ಪಾಲ್ದಿತ್ತೊಂದು ನಾರಾಯಣ ಗುರುಕ್ಲಿನ ಶ್ರದ್ಧೆ ಭಕ್ತಿದ ಮಿತ್ತು ಮುಲ್ತಕ್ಲಿಗ್ ವಿಶ್ವಾಸ ಬರ್ಪನಂಚ ಗುರುಕ್ಲಿನ ಮೂರ್ತಿ ಪ್ರತಿಷ್ಠೆ ಆತಂದು ನಾರಾಯಣ ಗುರುಕುಲು ಪಂಡಿನ ಪಾತ್ರನು ಲೋಕೊಡು ಏರ್ಲಾ ಪಂತಜರಂದು ಪಂಡಿನ ಆರು ನಮ್ಮ ಹಿರಿಯರು ಶಾಲೆಗೆ ಪೋತುಜರು ಬರವು ಕಲ್ತುಜರು ಪಂದ ನಾಂಡಲ ಬುದ್ಧಿಯಂತರಾದಿತ್ಯರೆಂದು ಪಂಡಿರು. ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು 16 ವರ್ಷ ಪಟ್ಟದೀದು ಪೂಜೆ ಮಲ್ತದು ಇತ್ತೆ ಪೊರ್ಲುದ ಮಂದಿರ ಆತಂಡು ಮೌನ ಕ್ರಾಂತಿಡು ಆನಿದ ಕಾಲುಡು ಅಸ್ಪಶ್ಯತೆ ದಾಂತಿನಂಚ ಮಲ್ತಿನಾರು ನಾರಾಯಣ ಗುರುಕುಲು ಅರಿನ ತತ್ವ ಸಿದ್ಧಾಂತಡು ಭಕ್ತಿ ಶ್ರದ್ಧೆ ದಿಯಂದಾಂಡ ಎಡ್ಡೆ ಆಪುಂಡು ಒಂದು ಬದಲಾವಣೆದ ತಾಣ ಸಮಾಜದ ಶ್ರದ್ಧಾ ಕೇಂದ್ರ ಆವುಡು ಪಂಡಿರು. ಸಂಘದ ಅಭಿವೃದ್ಧಿಗೂ ಶಾಸಕರಾದ ಸಹಾಯ ಸಹಕಾರ ಕೂರ್ನ ಡಾ ಭರತ್ ಶೆಟ್ರಿಗೂ ತಮ್ಮನದ ಮರ್ಯಾದೆ ಮಲ್ತಿರು. ಅಂಚನೆ ಸಹಾಯ ಸಹಕಾರ ಕೂರ್ನ ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತಿರು ಇನಾಯತ್ ಅಲಿಯರಿಗೂ ತಮ್ಮನದ ಮರ್ಯಾದೆ ಮಲ್ತಿರು. ಡಾ ಭರತ್ ಶೆಟ್ಟಿ ಗುರುಕಾರ್ಮಿದ ಪಾತ್ರ ಪಂಡದು ನರಮಾಣ್ಯಗ ನರಮಾಣಿ ಬೆಲೆ ಕೊರಂದೆ ಒಪ್ಪನಗ ನಾರಾಯಣ ಗುರುಕುಲು ಅವತಾರ ತಾಳ್ದಿರು. ಓವೇ ಧರ್ಮ ಒಪ್ಪಡು ಏರಿ ಎಂಚಿನ ಪ್ರಾರ್ಥನೆ ಮಲ್ತಂಡಲ ಅವು ಭಗವಂತಗೆ ಸಂದುಣುಂದು ಪಂಡಿರು. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಎಚ್ಎಸ್ ಸಾಯಿರಾಮ್, ಗೆಜ್ಜೆಗಿರಿ ಕ್ಷೇತ್ರದ ಪೀತಾಂಬರ ಹೆರಾಜೆ, ನಮ್ಮಕುಡ್ಲ ಚಾನೆಲ್ದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ, ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂರ್ತೆದಾರ್ಯರ್ನ ಸಂಘದ ಗುರುಕಾರ್ಯರು ಸಂಜೀವ ಪೂಜಾರಿ ಬುಳುವಾಯಿ, ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಗುರುಕಾರ್ಯರು ರಾಯ್ ಕ್ಯಾಸ್ಟಲಿನೋ, ಎಸ್ಆರ್ಎಸ್ ಮಸಾಲ ಉದ್ಯಮದ ಶೈಲೇಂದ್ರ ವೈಸುವರ್ಣ, ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರ ಸಂಘದ ಗುರುಕಾರ್ಯರು ಚಿತ್ತರಂಜನ್ ಬೋಳಾರ್, ಆನಂದ ಸರಿಪೊಳ್ಳ, ರಾಜ್ಕುಮಾರ್ ಶೆಟ್ಟಿ ತಿರುವೈಲ್ಗುತ್ತು, ಕಿಶೋರ್ ಪೂಜಾರಿ ಕಳಾಯಿ, ಕುഞ്ഞಣ್ಣ ಶೆಟ್ಟಿ ಇಂಚ ಬೇತೆ ಕ್ಷೇತ್ರದ ವಲಯದ ನಾಯಕಿಯರು ಬಿನ್ನಿರಾದ ಪಾಲ್ದೊಂಡಿರು. ಸಂಘದ ಕಾರ್ಯಗುರುಕಾರ್ಯರು ವಿಶಾಲ್ ಕುಮಾರ್ ಸತ್ತಿಕಲ್ಲು, ಪ್ರಧಾನ ಕಾರ್ಯಂತರು ಯಶೋಧ ಕೆ ಸಾಲಿಯಾನ್, ಪ್ರಣವದ ಗುರುಕಾರ್ಯರು ಕುಶಾಲ್ ಕುಮಾರ್, ಜೀರ್ಣೋದ್ಧಾರ ಸಮಿತಿದಕ್ಲು, ನಾರಾಯಣಗುರು ಸೇವಾ ಸಂಘದಕ್ಲು, ನಾರಾಯಣಗುರು ಮಹಿಳಾ ಸಮಿತಿದಕ್ಲು ಪಾಲ್ದೊಂಡಿರು. ದಿನೇಶ್ ಸುವರ್ಣರಾಯ್ ಈ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಇನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಪಂತಿನಂಚಿನ ಸಂದೇಶನು ನಮ್ಮ ಸಮಾಜ ಇಡೀ ಮಾತ ಸಮಾಜಗಳ ಒಂಜಿ ಸಾರಿ ಐನು ಮಾತೆರಗಳ ಪಂಡದು ನಮ್ಮ ಒಂಜಿ ಮೇಲ್ಪಂಕ್ತಿ ಅವಡು ವಿನಃ ನಮ್ಮತನನು ನಮ್ಮ ಮರೆತದು ನಮ್ಮ ಗುರುಸ್ವಾಮಿನ ಸಂದೇಶನು ಮರಪೆರಬಲ್ಲಿ ಸಮಾಜದ ಬಂಧುಲು ಪ್ರತಿವರ್ಲ ಪ್ರಾಮಾಣಿಕವಾದ ಕೆಲಸ ಮಲ್ತಿನಟ್ಟು ಇನ್ನೊಂಜಿ ಎಡ್ಡೆ ಮಂದಿರ ಆದ ಅವಳು ನಾರಾಯಣ ಗುರುಸ್ವಾಮಿನ ಮೂರ್ತಿ ಪ್ರತಿಷ್ಠಾಪನೆ ಅಂಡ್ 16 ವರ್ಷಡು ಈ ಫೋಟೋದ ಪೂಜೆ ಮಲ್ತೊಂದಿತ್ತಿನ ಈ ಸಂಘ ಇನ್ನು ಒಂದು ಭವ್ಯ ಗುರುಮಂದಿರ ಕಟ್ಟುನ ಯೋಗ ಬೈದಂಡ ಓಲು ಶ್ರದ್ಧಾ ಭಕ್ತಿಡು ನಮ್ಮ ದೇವರ ನೆನಪನ ದೇವರು ನಮಕ್ ಅನುಗ್ರಹ ಮಲ ಕಲಿಯುಗದ ನಿಯಮ ನಾರಾಯಣ ಗುರುಕುಲ ತತ್ವ ಸಿದ್ಧಾಂತದ ಮಿತ್ತ ಭಕ್ತಿ ಶ್ರದ್ಧೆ ದೀಯ ನಮಕ್ ಶ್ರೇಯಸ್ಸು ಉಂಡು ಬರ್ಕೊಂಡು ಉದಾಹರಣೆ ಸಮಾಜ ಇಡೀ ವಿಶ್ವ ಉದ್ಧಾರ ಮಲ್ಪಡ್ಕೊಂಡ ಏರಣ್ಣ ಅವತಾರ ಪುರುಷರು ಬರ್ಪೇರಿಗೆ ರಾಮಲ ಅಂಚನೆ ಕೃಷ್ಣಲ ಭಗವಂತಲ ಅಂಚನೆ ದುಷ್ಟರ ಪುರ ದುಷ್ಟ ಶಕ್ತಿಲ ಪುರ ಜಾಸ್ತಿ ಅನಾಗ ಕೃಷ್ಣ ಭಗವಂತ ಅವತಾರದ ಎತ್ತು ಬತ್ತ ಅಂಚನೆ ಇತ್ತೀಚಿನ ಅವತಾರ ಏರು ಬಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರು ಬಂಡ ಖಂಡಿತ ತಪ್ಪವನ್ನ ದಾಯಿಗೆ ಬಂಡ ಇಡೀ ಸಮಾಜಡು ಒಂಜಿ ಕಗ್ಗತ್ತಲ್ಲಿ ಕಾರ್ ಮಾಡೋ ಬತ್ತಿನಂಚಿನ ಒಂಜಿ ಸಮಯ ಬೊಡ್ಚೆ ಅಂತಿನ ವಿಷಯ ಜಾತಿ ಅವು ಒಂದು ಪೂರ ಕಂತದ್ದು ಒಂದು ಮನುಷ್ಯತ್ವದ ಬೆಲೆ ಕೊರೊಂದೆ ಒಂಜಿ ರೀತಿ ಚಿತ್ರಹಿಂಸೆ ಕೊರ್ಪನಂಚಿನ ಒಂಜಿ ವ್ಯವಸ್ಥೆ ಉಪ್ಪುನಾಗ ಬ್ರಹ್ಮಶ್ರೀ ನಾರಾಯಣ ಗುರು ಬತ್ತದ ಆರನ ಸಂದೇಶ ಕೊರಿಯರ್
ಈ ಸಮಾಜ ಉದ್ಧಾರ ಮಲ್ಪಡೋಂಡ ದಾರಪುರ ಮಲ್ಪೋಲಿ ಪನ್ಪನಂಚಿನ ವಿಷಯ ಜನಕ್ಕೆ ತೆರಿಪಾಯಿರು. ಟೈಮ್ಸ್ ಸ್ಕ್ವೇರ್ ಮ್ಯೂಸಿಕ್ ಫೆಸ್ಟಿವಲ್ ಕಾರ್ಯಕ್ರಮ ಒಳಚಿಲ್ದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜಿದ ಕ್ಯಾಂಪಸ್ ನಡೆತಿಂದ ಸಂಗೀತ ನಿರ್ದೇಶಕರು ಮಣಿಕಾಂತ್ ಕದ್ರಿ ಈ ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಆಣೂರು ಅನಂತಕೃಷ್ಣ ಶರ್ಮಾ ನಿರ್ದೇಶನಡು ಲಯ ಲಾವಣ್ಯ ಸಂಗೀತ ಕಾರ್ಯಕ್ರಮ ನಡೆತಿಂಡು. ಕುಡ್ಲದ ಎಕ್ಸ್ಪರ್ಟ್ ಸಮೂಹ ಶಿಕ್ಷಣ ಸಂಸ್ಥೆನ 38ನೇ ವರ್ಷದ ಎಕ್ಸ್ಪರ್ಟ್ ದಿನಾಚರಣೆದಲ್ಲೇ ಕೊಡು ವಲಚಿಲ್ದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜಿದ ಕ್ಯಾಂಪಸ್ ಟೈಮ್ಸ್ ಸ್ಕ್ವೇರ್ ಮ್ಯೂಸಿಕ್ ಫೆಸ್ಟಿವಲ್ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿತ್ತಿರು. ಸಂಗೀತ ನಿರ್ದೇಶಕರು ಮಣಿಕಾಂತ್ ಕದ್ರಿ ಪದ ಪಂಡದು ತುಡರಪೋತಾದ ಕಾರ್ಯಕ್ರಮ ಉದೀಪನ ಮಲ್ತಿರು. ಎಕ್ಸ್ಪರ್ಟ್ ಸಮೂಹ ಸಂಸ್ಥೆನ ಗುರುಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್, ಒತ್ತುಗುರುಕಾರ್ದಿ ಡಾಕ್ಟರ್ ಉಷಾ ಪ್ರಭಾ ಎನ್ ನಾಯಕ್, ಟ್ರಸ್ಟಿ ಉಸ್ತಾದ್ ರಫೀಕ್ ಖಾನ್, ಆರ್ಕಿಟೆಕ್ಟ್ ದೀಪಿಕಾ ಎ ನಾಯಕ್, ಪ್ರಿನ್ಸಿಪಾಲರು ಡಾಕ್ಟರ್ ಎನ್ ಕೆ ವಿಜಯನ್ ಕರಿಪಾಲ್, ಕಾರ್ಯಕ್ರಮ ನಿರ್ದೇಶಕಿ ಧೃತಿ ವಿ ಹೆಗ್ಡೆ ಪಾಲ್ಗೊಂಡಿರು. ಆನೂರು ಅನಂತಕೃಷ್ಣ ಶರ್ಮಾ ಪರಿಕಲ್ಪನೆ ಬೊಕ್ಕ ನಿರ್ದೇಶನಡು ಲಯ ಲಾವಣ್ಯ ಸಂಗೀತ ಕಾರ್ಯಕ್ರಮ நடத்தண்டு. ಪುರಾರಡು ವಿದ್ವಾನ್ ಅಮಿತ್ ನಾಡಿ, ವಯಲಿನ್ ವಿದ್ವಾನ್ ಕೆಜೆ ದಿಲೀಪ್ ಕಲಾವಿದರಾದ ಪಾಲ್ಗೊಂಡಿರು. ವಿದ್ವಾನ್ ಬಿಆರ್ ಸೋಮಶೇಖರ್ ಜೋಯಿಸ್, ವಿದ್ವಾನ್ ಪ್ರಜ್ವಲ್ ಭಾರದ್ವಾಜ್, ವಿದ್ವಾನ್ ಎಸ್ಪಿ ನಾಗೇಂದ್ರ ಪ್ರಸಾದ್, ವಿದ್ವಾನ್ ಚಿದಾನಂದ, ವಿದ್ವಾನ್ ಸುನಾಥ್ ಆನೂರು, ವಿದ್ವಾನ್ ಅಕ್ಷರ ರಘು, ವಿದ್ವಾನ್ ಮಧು ಸೋಹನ್, ವಿದ್ವಾನ್ ಪ್ರಬೋಧ್ ಶ್ಯಾಮ್ ಆನೂರು, ವಿದ್ವಾನ್ ಜಗದೀಶ್ ಕುರ್ತಕೋಟಿ ಸಂಗೀತದ ಬೇತೆ ಬೇತೆ ಸಾಧನಲಿಡು ಕಲಾವಿದರಾದ ಪಾಲ್ಗೊಂಡಿರು. ಕಾರ್ಯಕ್ರಮದ ಅಕೇರಿಗೆ ಡಾಕ್ಟರ್ ಉಷಾ ಪ್ರಭಾ ಎನ್ ನಾಯಕ್ ಸೊಲ್ಮೆಸಂದಾದು ಪಾತಿರ್ದೆ. ಮಹಾಗುರು ಆನೂರು ಅನಂತಕೃಷ್ಣ ಶರ್ಮಾ ನಮ್ಮೊಟ್ಟುಗುಲ್ಲೇರು ನಿಜವಾಯಿನ ಸಂಗೀತನು ತೋಜಾದಿರು. ಪಕ್ಕವಾದ್ಯ ಬೊಕ್ಕ ಉಪಪಕ್ಕವಾದ್ಯ ಸಂಗೀತ ರಡ್ಡುಲ ಭಾರಿ ಎಡ್ಡೆ ರೀತಿಡು ಮೂಡ್ದು ಬೈದಿಂಡು. ಲಯ ಇತ್ತುಂಡ ಮಾತಲ ಬದುಕಿಡು ಉಪ್ಪುಂಡು. ಲಯ ಲಾವಣ್ಯ ಸಂಗೀತ ಕಾರ್ಯಕ್ರಮಟು ಪಾಲ್ದುತುನ್ನ ಮಾತಾ ಸಂಗೀತ ಕಲಾವಿದರಿಗೆ ಸೊಲ್ಮೆ ಸಂದಾವೆ ಎಂದು ಪಂಡೇರು. ಉಪನ್ಯಾಸಕರು ರಕ್ಷಿತ್ ಎಂಆರ್ ಸೊಲ್ಮೆ ಸಂದಾಯರು, ವಿದ್ಯಾರ್ಥಿನಿಯರು ಕಾವ್ಯ ಸಿಎಲ್ ಬೊಕ ಎಂ ಮೃಣಾಳಿನಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. It is not like a reality show where people name somebody as Mahaguru or Guru's Guru, but in real sense, the Mahaguru is here. Let us do a pranam for him. In certain situations, what we are from inside or what we know or what is our courage, that will come out. I told this yesterday. And sir, today actually you showed us there is a rhythmic sense in all of us, all these children. So from where this rhythmic sense came to you? That was there within you. And sir made us realize that you all are born with the sense of rhythm, which started from your womb. ಕುಡ್ಲ ಉರ್ವಸ್ಟೋರುದ ಶ್ರೀ ಮಹಾಗಣಪತಿ ದೇವಲ್ಯದ ಅಷ್ಟಬಂಧ ಬ್ರಹ್ಮಕಲಶೋಚ್ಚಯ ಅಂಚನೆ ಬ್ರಹ್ಮರಥ ಉಚ್ಚಯದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮ ದೇವಸ್ಥಾನಡು ಗಣ್ಯರ್ನ ಸೇರಿಗೆಡು ಬಿಡುಗಡೆ ಮಲ್ತೆರು. ಶಾಸಕರು ವೇದವ್ಯಾಸ್ ಕಾಮತ್ ಎಡ್ಡೆಪ್ಪು ಬೈಕೇರು. ಕುಡ್ಲದ ಉರ್ವಸ್ಟೋರುಡುಪ್ಪುನ ಶ್ರೀ ಮಹಾಗಣಪತಿ ದೇವಲ್ಯಡು ಫೆಬ್ರವರಿ 19 ಮುಟ್ಟ ನಡಪೆರುಪ್ಪುನ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಬ್ರಹ್ಮರಥೋತ್ಸವದ ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮ ಐತಾರದಾನಿ ದೇವಸ್ಥಾನದ ರಾಜಾಂಗಣಡು ನಡೆತಂಡು. ಶ್ರೀ ಕ್ಷೇತ್ರ ಕಟೀಲ್ದ ಅನುವಂಶಿಕ ಅರ್ಚಕರು ವೇದಮೂರ್ತಿ ಕಮಲಾದೇವಿ ಆಸರಣ್ಯರು ಪಾತಿರ್ದು ಶ್ರೀ ಮಹಾಗಣಪತಿ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಮಂಗಳ ಕಾರ್ಯ ಸುಸೂತ್ರವಾದ ನೆರವೇರರೆ ಮಾತಿರ್ಲ ಶ್ರಮ ಬರುಡು. ಈ ಮುಖೇನ ದೇವರನ ಅನುಗ್ರಹಕ್ಕೂ ಪಾತ್ರರಾವಡು ಪಣದು ಲೆಪ್ಪು ಕೊರಿಯರು. ಶ್ರೀ ಕ್ಷೇತ್ರದ ತಂತ್ರಿವರ್ಯರಾಯನ ವೇದಮೂರ್ತಿ ಡಾಕ್ಟರ್ ಶಿವಪ್ರಸಾದ್ ತಂತ್ರಿಯರು ಪಾಲ್ಪಡೆದಿದ್ದರು. ಶಾಸಕರಾಯನ ಡಿ ವೇದವ್ಯಾಸ್ ಕಾಮತ್ ಪಾತಿರ್ದು ಅಯೋಧ್ಯೆ
ಏಡು ಶ್ರೀರಾಮ ಮಂದಿರದ ಲೋಕಾರ್ಪಣೆದ ಈ ಪೊರ್ತುಡು ಉರ್ವಸ್ಟೋರುಡ್ಲ ಶ್ರೀ ಮಹಾಗಣಪತಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ನೆರವೇರೊಂದು ಪುನವು ನಮ್ಮ ಮಲ್ಲ ಭಾಗ್ಯ ಅಂದ್ ಪಂಡೇರು. ದೇವೇರ್ನ ಕಾರ್ಯನು ನಿರ್ವಿಘ್ನವಾದ ನೆರವೇರಿಸಿನ ದಿಟ್ಟಿಡು ಮಾತಿರ್ಲ ಒಂಜಾದ ಶ್ರಮ ಬರುಡು. ಕಾರ್ಯಕ್ರಮದ ಯಶಸ್ವಿಗಾದ ಮಾತ ರೀತಿಡ್ಲ ಶಾಸಕನ ನೆಲೆಟ್ಟು ಯಾನು ಸ್ಪಂದಿಸುವ ಪಣದು ಆರು ತೆರಿಪಾಯಿರು. ಅದ್ಯಪಾಡಿ ಶ್ರೀ ನೀಲಕಂಠ ಉಮಾಮಹೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಮಂಜುನಾಥ ಭಂಡಾರಿ ಶೆಡ್ಡೆ, ಬ್ಯಾಂಕ್ ಆಫ್ ಬರೋಡಾದ ಜನರಲ್ ಮ್ಯಾನೇಜರ್ ಗಾಯತ್ರಿ ಆರ್, ಪಾಲಿಕೆ ಸದಸ್ಯರಾಯನ ಎಂ ಶಶಿಧರ ಹೆಗ್ಡೆ, ಗಣೇಶ್ ಕುಲಾಲ್, ಜಯಲಕ್ಷ್ಮಿ, ನಿವೃತ್ತ ಅಧ್ಯಾಪಕರು ಶಂಭು ಶೆಟ್ಟಿ ಅಶೋಕನಗರ, ಉದ್ಯಮಿಲಾಯನ ಜಯಪ್ರಕಾಶ್ ಮಲ್ಲಬಿನ್ನರಾದಿತ್ಯರು. ಶ್ರೀ ಮಹಾಗಣಪತಿ ದೇವಾಲಯದ ಅಧ್ಯಕ್ಷರು ಸುರೇಂದ್ರ ರಾವ್, ಕಾರ್ಯಂತರು ಶ್ರೀಧರ ಎಂ, ಕ್ಷೇತ್ರದ ಬ್ರಹ್ಮಕಲಶ ಸಮಿತಿದ ಗೌರವ ಸಂಚಾಲಕರಾಯನ ಗಿರಿಧರ ಶೆಟ್ಟಿ, ಗುರುಕಾರ್ಯರು ಎಂ ಸತೀಶ್ ಆಳ್ವಾ ಮುಡಾರೆ, ಪ್ರಧಾನ ಕಾರ್ಯಂತರು ಶ್ರೀಕಾಂತ್ ರಾವ್ ಮೊಕಲು ಪಾಲ್ಪಡೆದಿದ್ದರು. ಶ್ರೀಧರ್ ಮಣಿಯಾಣಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಬಂಟ್ವಾಳ ತಾಲೂಕು ಸರಪಾಡಿ ಪರಿಯಪಾದದ ದುಗ್ಗಲಾಯ ಕೊಡಮಣಿತಾಯ ಬೊಕ್ಕ ಪರಿವಾರ ದೈವಲಿನ ಸಾನುಡು ನಡಪಾಯಿನ ಪಿರ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕದ ಲೆಕ್ಕೊಡು ದುಗ್ಗಲಾಯ ಕರಿಯ ಮಲ್ಲ ಬೊಕ್ಕ ಕಲ್ಲುಟ್ಟಿ ಕಲ್ಕುಡ ದೈವಲಿಗೂ ನೇಮ ಕುರಿಯರು. ಭೂತಾರಾಧನೆ ತುಳುನಾಡದ ಪ್ರಧಾನ ಆರಾಧನೆ ಆದಿತ್ತದು. ಕುಟುಂಬ ದೈವ, ಗ್ರಾಮ ಮಾಗಣದ ದೈವ ಇಂಜ ಒಂಜಿಕ್ಕುಂದು ಸಾರ ಭೂತೊಲಿನ ತುಳು ಜನಕಲು ನಂಬೊಂದು ಬೈದೇರು. ತಿಂಗುಲ್ಗೊರ ಸಂಕ್ರಾಂತಿ ತಂಬಿಲ, ವರ್ಷಗೊರ ಕಾಲಾದಿ ನೇಮ, ಅಪೂರ್ಪಗೊರ ಧರ್ಮನೇಮ ಕೊರೊಂದು ತನ್ಕುನೆಲ ಹಿರಿಯಾಕ್ಲು ಪಿರಾಕೃದಿಂಚ ನಂಬೊಂದು ಬೈದಿನ ದೈವಲಿನ ಆರಾಧನೆ ಮಲ್ತೊಂದು ಬೈದೇರು. ಬಂಟ್ವಾಳ ತಾಲೂಕು ಸರಪಾಡಿ ಪೆರಿಯಪಾದದ ದುಗ್ಗಲಾಯ ಕೊಡಮಣಿತಾಯ ಬೊಕ್ಕ ಪರಿವಾರ ದೈವಲಿನ ಸಾನುಡು ಡಿಸೆಂಬರ್ 26 ಮುಟ್ಟ ಪೆರವ ಪ್ರತಿಷ್ಠೆ ಬೊಕ್ಕ ಕಲಶ ಮೈಪುನ ಅಂಚನೆ ನೇಮ ಆಚರಣೆ ಮಲ್ತಿತ್ತೇರು. ಶುಕ್ರವಾರ ದುಗ್ಗಲಾಯ ಕರಿಯಮಲ್ಲ ಕಲ್ಲುಟ್ಟಿಕಲ್ ಕೂಡ ದೈವಲಿಕ್ ನೇಮ ಕುರಿಯರು. ಊರ್ದ ಬೊಕ್ಕ ಸುತ್ತಮುತ್ತದ ಗ್ರಾಮಲಿನ ಭಕ್ತರು ದುಗ್ಗಲಾಯ ಕೊಡಮಣಿತಾಯ ಪರಿವಾರ ದೈವಲಿನ ಸಾನದ ಸೇವಾ ಟ್ರಸ್ಟ್ ಪದಾಧಿಕಾರಿಲು, ಜೀರ್ಣೋದ್ಧಾರ ಸಮಿತಿ ಪದಾಧಿಕಾರಿಲು ನೇಮ ತೂದು ದೈವಲಿನ ಬೂಲ್ಯ ಪ್ರಸಾದದೆ ತೊಂಡೇರು. ಇಡೀಗ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.